ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತಿರೆಗಳ ಉಡಲ್ಜಿಂಜಿನ ನಮಸ್ಕಾರ. ಇನಿ ಒಂಜಿ ಮನ್ಪುಗ ಚೂರ್ಣ ಕಂಡದ ಸುಕ್ಕ ನೆಕ್ ಬೋಡಾಪಿನ ಸಾಮಗ್ರಿಗಳು ತುಲೆ ಒಂಜಿ ಅರ್ಧ ಕೆಜಿ ತತ್ತು ಚೂರ್ಣ ಕಂಡೆ, ಒಂಜಿ ಸ್ಪೂನ್ ಕೊತ್ತಂಬರಿ, ಒಂತೆ ಸಾಸಿವೆ, ಬೊಕ್ಕೊಂತೆ ಜೀರಿಗೆ, ಒಂತೆ ಕರಿಬೇವು, ಬೊಕ್ಕೊಂತೆ ಕೊತ್ತಂಬರಿ ಸೊಪ್ಪು, 2 ಟೊಮೆಟೊ, ಒಂದು ಸಾಂಬಾರು ನೀರುಳ್ಳಿ ಕಟ್ ಮಂತಿರು ಒಂತೆ 4 ತಾರೆ ಒಂಜಿ ಕಪ್ಪು, ಒಂತೆ ಮುಂಚಿ ಒಂತೆ ಪುಳಿ ಇತ್ತೆ ನಾವು ಮಿಕ್ಸಿಗೆ ಮುಂಚಿ ಪಾಡ್ದು ಅಂದ್ರೆ ಫ್ರೈ ಮಂತಿನ ಒಂದು 15 ಮುಂಚಿ ಪಾಡ್ದು. ನೆಕ್ ಒಗ್ಗರಣೆ ಪ್ರತಿಯರ್ ಹೆಚ್ಚಿ ನಮ್ಮ ಅಡುಗೆ ಪಾಡರೆ ಸಾಮಾನ ಫ್ರೈಕ್ಕೆ ಪಾಡ್ಗ ಮತ್ತು ಮಿಕ್ಸಿದು ಗ್ರೈಂಡ್ ಮಾಡ್ತೀವಿ. ಇತ್ತೆ ಒಂಜಿ ಬಾಜನ ದಿಕ್ಕ ಐಕ್ ಚೂರ್ಣ ಕಂಡೆಲ್ಲ ಉಂಡಿ ಪಾಡಬೇಕು. ಪೆಂಚೆ ಟೊಮೆಟೊಲ ಪಾಡ್ದ ಮಾತೆಕ್ಲ ಒಗ್ಗರಣೆ ಎಣ್ಣೆ ಪಾಡಬೇಕು. ನೆಕ್ ಒಂಜಿ ಎಣ್ಣೆ ಪಾಡಿನ ಮನ್ಪುನು ಮುಂಚೆ ನೀರುಳ್ಳಿಲ ಪಾಡ್ದ ಬೇಯಿನಗನೆ ಪೂರ ಪಾಡ್ದ ಒಟ್ಟಿಗೆ ಬೇಸಪ್ಪನ ಪಾಡ್ದ ಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡ್ದ ಮತ್ತು ನೀರು ಪಾಡ್ದು ಒಂದು ಲೋಟದ ಹಾಕಿ ಒಂಚೂರು ಉಪ್ಪುಲ ಪಾಡ್ದು ರುಚಿಗೆ ತಕ್ಕ ಹಾಕಿ ಆಯ್ತಕ್ಕ. ಒಂದು ಸೆಕ್ಕೆ ಬರೋದು ಸರಿ ಇತ್ತು, ಒಂಜಿ ಸೆಕೆ ಬರಡು ಇದಕ್ಕೆ ಮಸಾಲೆ ಮತ್ತು ಮುಚ್ಚಳ ಇರ್ತದ. ಮಿಕ್ಸ್ ಮಾಡ್ತದೆ ಸರಿ. ಮತ್ತು ಈ ಮಸಾಲೆಯನ್ನು ನೈಸ್ ಆತಲೆ ಯಾಕಂದ್ರೆ ಚೂರು ಮತ್ತು ಮಸಾಲೆ ಕಡೆ ನೀರು ಪಾಡ್ದೆ ಚೂರು ಗ್ರೈಂಡ್ ಮಾಡ್ತೀನಿ. ನೀರು ಪಾಡ್ದು ತಷ್ಟು ಪಾಯಿಜಿ ನೀರು ನೈಸ್ ನೆನ್ನ ಪಾಡ್ದೆ ಮತ್ತು ಪಾಡ್ದೆ ಮಸಾಲೆ ಮತ್ತು ನೀರು ಪಾಡಬೇಕು ಒಂಚೂರು ಮಿಕ್ಸ್ ತರೋತೀನಿ. ಮತ್ತು ಶೋಕು ಮಿಕ್ಸ್ ಮಾಡ್ತೀನಿ ಸರಿ ಮಿಕ್ಸ್ ಮನ್ಪುಗ ಇತ್ತೆ ಖಾರ ಎಲ್ಲ ಪಾಡ್ಕೈಕೆ ಶೋಕುಡು ಮಿಕ್ಸ್ ಮನ್ಪುಗ ಶೋಕಿತ್ತೆ ಮಿಕ್ಸ್ ಅನ್ಪುಗ ನೆಕ್ ಬೋಂಡ ಒಂಚೂರು ಬೆಲ್ಲ ಎಲ್ಲ ಪಾಡೋಲ್ಲ ನಿಕ್ಲು ತರಕಾರಿಗೆ ಹೋಗಿ ಬೆಲ್ಲ ಚೂರು ಪಾಡಿನ ಎಡ್ಡೆ ಹಾಕೊಂಡು ಟೇಸ್ಟ್ ಬರ್ಕೊಂಡು ಮತ್ತು ಕಡೆಯದಾದ್ದು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂಚೂರು ಮಿಕ್ಸ್ ಮಾಡ್ತಗ ಮತ್ತು ಗಾಂಡು ಮುಚ್ಚಳ ಮುಚ್ಚಿಗ ಗ್ಯಾಸ್ ಆಫ್ ಮಾಡ್ತು ಗಾಂಡು. ತುಲೆ ಫ್ರೆಂಡ್ಸ್ ರೆಡಿ ಆಂಡ್ ಚೂರ್ಣ ಕಂಡೆ ಸುಕ್ಕ ಓಕೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಒರಣಿಕೊಂಡು ಟ್ರೈ ಮನ್ಪುಲೆ ಒಂದು ನುಪ್ಪು ದೊಟ್ಟೆ ಎಡ್ಡೆ ಹಾಕೊಂಡು ಮಕ್ಕೊಂಜಿ ಸಾರು ಮಿನಿಪ್ಪು ಬಾರ್ ಶೋಕ್ ಹಾಕೊಂಡು ನೇರೆಂದು ಓಕೆ ಹೊರ ಟ್ರೈ ಮನ್ಪುಲೆ. ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನನ್ನದು ವಿಡಿಯೋ ತಿಕ್ಕುವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.